ಅರೆಸ್ಟ್ ದೆಪ್ಪೋಡ ನಿಕ್ಲೆ ಏರಣ್ಣ ದೆಪ್ಪೋಡತ್ತ ಪಿರ ಓಪನ್ ಪಬ್ಲಿಕ್ ಇದೆ. ಈ ವರ್ಕ್ ಲೈನ್ ಕನೆಕ್ಷನ್ ಅರ್ಥ. ಇಜ್ಜಿ ಸರ್, ಮಗು ದೇವಾಲಯ ಬಂಡ ದೇಗುಲು ಏನ್ ಬಂಡೆ ಬಜೆಟ್ ಆಡ ಕ್ರಿಯೇಷನ್ ಆಡ ಕ್ರಿಸ್ಮಸ್ ಮೋಪಂದಿದ್ದೆ ನಿಜ. ಈ ಸರಿ ಬಜೆಟ್ ಬೋರಿಂಗ್ ಏ ಸೈಬಣ್ಣ ಏ ಉಗ್ರಾರು ಕೇಸ ಗಲಾಟೆ ಬೋರಿಂಗ್. ಇರ್ಲಿಲ್ಲ ಸಿಸ್ಟಮ್ ಯಾರು ಸಹಮತ ಇದ್ದಿ ಅಧ್ಯಕ್ಷ. ಸೋಮವಾರ ಕೊಡು ನನಗೆ. ಉಳ್ಳೇರು ಅದು ಲಕ್ಷ ಲಕ್ಷ ಬಿಲ್ ಬರ್ಬೋದು. ಅಗ್ಲೇ ನೀನು ವಿಷಯ ಡೈವರ್ಟ್ ಮಾಡ್ಕೊಂಡು. ಅಷ್ಟು ಡೌಟ್ ದಾದ ಮುಗ್ಲು ಬತ್ತಿಂದ ಆಗಿದೆ. ಮುಗ್ಲು ಇಟ್ಟರೆ ಬರ್ರೇನ ಬಲ್ಲಿ ಮುಗ್ಲು ಆಗಿ ಉಂಡೆ ಅವಳು ಆಗ್ಲದೇ ಮತ್ತು ಪತಂಗೋಡು ಈಗಲ ಆರಾಮ ಪೋಸ್ಟ್. ಫೈಲ್ ಗಿಲ್ಪದ ನೀರು ಚಿಲ್ಲರೆ ಬರ ಮಲ್ಕೊಂಡು. ಅಯ್ಯೋ, ಬಜೆಟ್ ಅಪ್ಪಲೆ ಕೊನಬಿನಿ ಸರ್, ಎಂಗು ರದ್ದು ಕೊನಬಿನಿ, ಅಪ್ಪಲೆ ಬತ್ತು ಕೊನಬಿದೆ ಬರ ಇದು ಬಾಳವ್ರ ದಾರ ಗೊಂಬಿಜಾರ ಮಾಳವ್ರ. ನೋಟಿಸ್ ಬೋರ್ಡ್ ಬಾಳ ಅಂತಿಜ. ನಾನು ಇನ್ನು ಮತ್ತೆ ಹೆಂಗೆ ತಕ್ಕೊಳ್ಳೋ. ಒಟ್ಟಿಗೆ ಬಂದಿದ್ದೆ ಸರ್, ಬಾಳ ಬಾಳವ್ರ. ಆದ ತಿಂಗಳ ನಾನು ಬಜೆಟ್. ಒಟ್ಟಿಗೆ ಒಟ್ಟಿಗೆ ಬಂದಿದ್ದೀನಿ ಎಂದಾಚಿ. ಅವು I ಬೊಕ್ಕದ ಪೋತುಂಡತ್ತ ಆಗದ. ನಾನು ಬೆಟ್ಟು ಬಂದಿದ್ದೆ ಅನ್ನ ಬೆಟ್ಟಿ ಮಾಡ್ತಿದ್ದೀನಿ ಮಂಡಿದೆ ಎಕಡೆ ಬಂದಿದೆ ಬಾಳ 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 ಮಾಳವ್ರ ಫಸ್ಟ್ ಮಾಡ್ತಿದ್ದೀನಿ. ಬಡವರು ಫಸ್ಟ್ ಗೊತ್ತು. ಅಲ್ಲ, ಒಟ್ಟಿಗೆ ಬನ್ನಿ. ಆ ತೆತೊಂದು ಹೋಗಿ ಬಾಳ ಕೊಡ್ತಾರೆ. ಬಾಳ ಒಟ್ಟಿಗೆ ಅಂದ್ವಿ ನಾವು. ಬಾಳ ಕೊಡ್ದು? ಬಾಳ ಕೊಡ್ದು. ಬಾಳ ಅಂತ ತೋಚಿ ಬಂದಿದೆ ಹೆಂಗೆ? ರೆಕಾರ್ಡಿಂಗ್. ಒಳ್ಳೆ ಒಳ್ಳೆ. ಹಾ, ಹೌದರಿ. ಅದು ಮೇರೆ ಬರ್ತದೆ, ಅದು ಒಡೆ ಹಾಡೋದು. ಬೇರೆ. ಅದು ಹೆಂಗ ಅಂತ ಅರ್ಥ ಮುಂಜಿ ಮರೆ ಹೆಂಗ್ ಮಂಜಿ ನಮ್ಮ ಅರ್ಥ ಪೊಲಿಟಿಕ್ಸ್ ಬಿಡುದು ಬೇತ ಮಲ್ಪು. ಅಂತ ಅಂಜತ್ತು ಸರ್, ಎಂಗುಲು ಫೈನಾನ್ಷಿಯಲ್ ಫಂಡ್ ಕನಪಣ್ಣಲ್ಲ, ಕಾಸು ಕೊಡ್ದೆ ಕನಪವು. ಫೈನಾನ್ಷಿಯಲ್ ಕಾಸು ಕೊಡಿ. ಗೌರ್ಮೆಂಟ್. ಗೌರ್ಮೆಂಟ್ ಕಾಸು ಕೊಡುದು ಅನ್ಕೊಂಡು ಅವಸ್ಥೆ ಏನಿಗೆ? FD. FD. Finance department. Finance department ಅವು ಲಂಚಿನ ಉಂಟು ಗೊತ್ತುಂಟೆ. ಅಪ್ಪ ಎಂಗುಲು ಇಂಚ ಮಾಡ್ಕೊಡು ಎಂಗುಲು ಎರಡಲ್ಲ ಅಪ್ಪ ಪಂಚಾಯತ್. ದಾದ ಅವಸ್ಥೆ ಮಾರ್ರೆ. ಫೈನಾನ್ಷಿಯಲ್ ಡಿಪಾರ್ಟ್ಮೆಂಟ್ ದುಡ್ಡು ಕೊಡ್ರೆ ಉಂಟು ಅಂತ ಅರ್ಥ ಉಂಟು ಒಂದು ನಾರ್ಮಲ್ ಸಿಸ್ಟಮ್. ಎರಡು ನಾನು ನನ್ನ ಬೊಕ್ಕ ಲಾಸ್ಟ್ ಸ್ಕ್ಯಾನ್ ಮಲ್ಲ ಪೂರ 1 ಇಯರ್ ಬೊಕ್ಕ 1000 ಬಜೆಟ್ ಅವೆಲ್ಲ ಸ್ಕ್ಯಾನ್ ಬಾಕಿ 145 ಬಜೆಟ್ ಇದ್ದಾವೆ. ಅದೊಂದಿಗೆ ಅರೆ ಬಂದೊಂದು ರೆಕಾರ್ಡಿಂಗ್ ಉಂಟು. ಅದೀಗ ಅದು ಒಂದು ವಿಷಯ ಸರ್. ನಾಗೇಶ್. ಸಮ್ಮಿಶ್ರಣ ಲಾಸ್ಟ್ ಎಂಟು ಸೂಸೈಡ್ ಮೂರ್ನಾಲ್. ಅದು ಎರಡು ಸೂಸೈಡ್. ಮೂರ್ನಾಲ್ ಒಂದು ಸೂಸೈಡ್. ಎಂಕ್ಲ ಐಆರ್ ಆಫೀಸರ್ ನಂಗೆ ಬರ್ತಿಜೆ ಎಂಕ್ಲ ಗ್ರೂಪ್ ಎಂಕ್ಲ ಬಂತ ಅವು ಮಲ್ಲ ಇಶ್ಯೂ ಅಲ್ಲ ಇಶ್ಯೂ ಅದು ಎಂಕ್ಲ ನೆರಿ ಎಂಕ್ಲು ವಾಪಸ್ ಮತ್ತೆ ಮತ್ತೆ ಇದೇ ಎಂಕ್ಲ ಹಾಲು ವರ್ಕ್ ಮಲ್ಪುದ ಸರ್. ಫಸ್ಟ್ ಬಜೆಟ್ ಗೊತ್ತೇ ಯಾನು ಲೆಕ್ಕ ಪಡ್ಲೆ ಸರ್. ಎಂಕ್ ಸೆಕ್ರೆಟರಿ ಇಜ್ಜಿ, ಎಂಕ್ ಅಕೌಂಟೆಂಟ್ ಇಜ್ಜಿ. ಫಸ್ಟ್ ಬಜೆಟ್ ಕೊರ್ತೇನೆ. ರಡ್ಡು ಪಂಚಾಯತ್ ಚಾರ್ಜ್ ಉಳ್ಳೆ ರಡ್ಡು ಪಂಚಾಯತ್ ಸೇರ್ತೇನೆ ಕೊರ್ತೇನೆ. ಪಂಡ ಹಾರ್ಡ್ ವರ್ಕ್ ಮಲ್ಪಂದೆ ಕೊರ್ತಾಪಣ ಸರ್. ಕೊರ್ತೇನೆ ಕೊರ್ದು ಒನ್ ಉಡಾಣಿ ಎಂಚ ಬಾರಿ ಸರ್. ಎಂಕ್ಲಿಗೆ ಬೇಜಾರಾಪಣ ಸರ್ ನಿಜವಾದ ಏನಂಚ ಪನೇರ ಬಲ್ಲಿ ಎಂಕ್ಲ ನೇರ ಬಲ್ಲಿ ಎಂಕ್ಲು ಈಗಿನ ಒಂಜಿ ತಾಲೂಕುದ ಬೇರೆ ಅಧ್ಯಕ್ಷರು ಉಳ್ಳಿ ಇವು ಉಳ್ಳಿ ಎಂಕ್ಲು ಬೇರೆ ತಾಲೂಕು ಬೋರ್ಡ್ ಎಂಕ್ಲು ಪಂಚಾಯತ್ ಉಳ್ಳಿ ಪಂಚಾಯತ್ ಎಲ್ಲ ಟ್ರಾನ್ಸ್ಫರ್ ಅಂದ್ರೆ ಎಂಕ್ಲು ಬೋರ್ಡ್ ಇದು ಮಲ ಉಡ್ದು ಟ್ರಾನ್ಸ್ಫರ್ ಎಂಕ್ ಬೋರ್ಡ್ ಆಂಡ ಈತ ಇಪ್ಪನಾಗ ಯಾನ್ ಪಂಡೆ ಅಡ ಸರ್. ಸರ್ ಎಂಕ್ಲಿಗೆ ಸಮಸ್ಯೆ ಆಪುಂಡು ಸರ್. ಈಗ ಅಂಚ ಮನೋಜ್ ಸರ್ ಬೇಜಾರಾಪುಂಡು, ವೈಯಕ್ತಿಕ ಬೇಜಾರಾಪುಂಡು. ಎಂಕ್ಲ ಎಂಕ್ಲ ಜನ ಬೋಡು ಎಂಕ್ಲ ಈರು ಎಂಕ್ಲ ಜನ ಈರ ಎಂಚಿನ ಬೇಲೆ ಅವಡು ಪಲ್ಲೆ ಸರ್ ಮಂದು ಕೊರ್ಪ ಅವೇ ಮೀಟಿಂಗ್ ಬಂತ ಮೇಲೆ ಅವೆಡ್ದು ಬೊಕ್ಕ ಟಾರ್ಗೆಟ್ ಮಾಡ್ತಾರೆ ಸುಮಾರು. ಕೇಳಲಿ ಸರ್, ಅದನ್ನ ಎಡೆ ಪಂತೆ. ಇತ್ತ ಟಾರ್ಗೆಟ್. ಟಾರ್ಗೆಟ್ ಮಾಡ್ತಂದ್ರಲ್ಲೇ ನನ್ನ ಟಾರ್ಗೆಟ್ ಏನಕ್ಕೆ ಪಂತೆ. ಟಾರ್ಗೆಟ್ ಅಂತ ಸರ್ ಏನ್ ಬಂದೆ? ಎಂಚ ಪಂಡೆ? ಪ್ರೊಸೀಜರ್ ಪ್ರಕಾರ ಕೊಡು, ಪ್ರೊಸೀಜರ್ ಪ್ರಕಾರ ದುಮ್ಮಿ ಅರೇಂಜ್ ಮಾಡ್ತಾರೆ ಸರ್. ಬಂತೆ ಮೊದಲು ಏನ್ ಮಾಡ್ತಾರೆ ಬರ್ತೇನೆ ಬಟ್ ನಮಗೆ ಪಿ ಇದೆ ಅಧ್ಯಕ್ಷರು ಎಂಕ್ಲ ಎಂಕ್ಲ ಬೇರೆ ಅನ್ನ ಮೂರು ಹೊಂದಾಣಿಕೆ. ಬೇರೆ ಅವರ ಸರ್ ಯಾರು ಪಿ ಜಿ ಬನ್ನಿ ಬನ್ನಿ ಬನ್ನಿ. ಇಲ್ಲ ಪಿಡಿಒ ಬೇರೆ ಮಾಡ್ತಾರ ದಾದ ಗೊತ್ತಿದೆ ಒಬ್ಬರು ಹಿರೇ ಕೊಡ್ತೆ ಯಾನ್ ಪನ್ಪನ ಮುಕ್ಳು ಮೂರು ಜನ ಫಸ್ಟ್ನೇ ಅದು ಮುಕ್ಳು ಆಫೀಸರ್ಸ್ ಮೂರು ಹಿರೇ ಬರ ಬಲ್ಲಿ ಅಕ್ಲೆಗೆ ಡೈರೆಕ್ಟ್ ಟಪಾಲ್ ಬೋರ್ಡ್ ಇತ್ತು. 6 ಮಂತ್ಸ್ ವೇಟಿಂಗ್. ಹೌದು ಸಮಸ್ಯೆ ಐಟಮ್ ಇತ್ತು ಆರ ರೆಕಾರ್ಡಿಂಗ್ ಉಂಟು. ರೆಕಾರ್ಡಿಂಗ್ ಕ್ಲಿಯರ್ ಕಟ್ ಬಂದೊಂದಿಲ್ಲ ಎನ್ನಡ ಓಲ ಫೈಲ್ ಇತ್ತು ಮಾತ ಆರ್ನ ಫೈಲ್ ನಲ್ಪಾತ ಏತದ ಫೈಲ್ ಟೋಟಲ್ ಈನ ಟೇಬಲ್ ಉಂಟು ಅಂದ್ರೆ ಆಯ. ಅದು ಆಗ ಅಂದಿದ್ದೀನಿ ಏವಾಗ ಕರೆಕ್ಟ್ ಆಗಿ ಅಂದಿದ್ದೀನಿ ಮಗಳು. ಏನೇ ಗಲಾಟೆ ಅವ್ರು ಬೇರೆ ವಿಷಯ. ಕ್ಲಾರಿಟಿ ಕೊಡು. ಎರಡನೇದು ಅಕ್ಲು ಬಂದದ್ದು ನಾಡಾಯಿ ನಾಡಾನೆ. ಒಂದೇ ವೇಳೆ ಇವ ಸಾಹೇಬ್ರೆ ಅಕ್ಲು ಬಂದದ್ದು ರೈತ ಮಿತ್ತು ಕೊರೋಡ ರೈತ ಮಿತ್ತು ಬಂಡದ ಮೂಲ ಉಂಟ ಅಂಚಿನ. ಅದ ದೆಂಜಿನ ಬಾಂಡ ಸರ್ ಬಾಂಡ ದೇವರು ಅಂಚಿನ ಬೇರೆ ಪಾದ ಬಾಂಡ ಹೆಂಗ ಬೇಜಾರಿತ್ತು. ಅದು ಒಂಜಿ ರೇಟ್ ಮೂರು ಜನ ಬರೋದಿಲ್ಲ ಐಕ್ಯನ್ಯ. ಬಾಂಡ ಸರ್. ಅದಕ್ಕೆ ಮೇಲೆ ಕೊಡ್ಬೇಕಂತ ಹೇಳಿದ್ರೆ ಮೇಲೆ ಯಾರೂ ಕೇಳೋದಿಲ್ಲ, ಇವ್ರು ಕೇಳೋದು ನಮ್ಮ ಹತ್ರ. ನಾವು ಎಲ್ಲಿಂದ ಕೊಡೋದಣ್ಣ?